ಇಂದಾದ ಗೊತ್ತುಂಡೆ ಕೆರಂಗ್ ಗೆಣಸು ಸೋಕುಡು ದೆಕ್ಕಗ ಕೆಸರು ಉಪ್ಪುಂಡು ಎತ್ತ ಬಾಜಿ ಮಲ್ಪೊಡು ಒಂದುಲ್ಲೆ ಕೆರೆಂಗದ ಪತ್ತುಜಿ ಇದು ಅಪ್ಪಗನೆ ನೀರು ಪಾಡೋಡು ನೆಟ್ಟು ಗಮ್ ಉಪ್ಪುಂಡು ಒಂಜಿ ಅಂಟು ಅವು ಕೈಗೆ ಬತ್ತುಂಡು ಪೂರ ಕಟ್ಟು ಮಲ್ತು ಕನಪೇನು ಸಾಸಿವೆ ಬೆಳ್ಳುಳ್ಳಿ ಶುಂಠಿ ಉಪ್ಪು ಚೂರು ಹಳದಿ ಪೊಡಿ ಮಂಜಲ್ ಚೂರು ಪಜ್ಜಿ ಜೀರಿಗೆ ಬೇಯರದಿ ಮತ್ತೆ ಟಿವಿಯಾ ಬತ್ತೆ ತಾರಾಯಿ ಪಾಡ್ಗ ಲಕ್ಕಲೆ ಅಂಜಿ ಬೋಲೆ ರಟ್ಟುಂಡು ಸ್ವೀಟ್ ಪೊಟ್ಯಾಟೊ ಉಪ್ಮಾ ಕೆರೆಂಗದ ಬಾಜಿ ರೊಟ್ಟಿ
ತೋತಪುರಿ ಚಟ್ನಿ ಮಲ್ಪುಗ ಚಟ್ನಿ ಕಡೆದು ದೀತೆ ಚಟ್ನಿಗೆ ಪಾಡ್ಗ ಸುಮಾರು ದಿನ ತಿಂಚಿ ಚಟ್ನಿ ಮಲ್ಪಡು ಒಂದು ಭಾರಿ ಆಸೆ ಎತ್ತಂಡು ಅಂಚ ಇನ್ನಿ ಒಂಜಿ ಚಟ್ನಿ ಚಟ್ನಿ ಪಾಡ್ಗ ಅಂದ ಬೊಕ್ಕ ತಿನ್ನರೆ ಉಣ್ಣಾಗ ಇತ್ತ ತಿನ್ನುಂಡ ಬಂಜಿ ಬೇನೆ ಪುಣು ಬೊಕ್ಕ ಮುನ್ನಾಗ ಕೊಪ್ಪೆ ಐಕ ಮೂರ್ದು ದೀಪಿನಿತ್ತೆ ಅವೇ ಕಚ್ಪುಗು ಬಾರ್ಗ ಚಟ್ನಿ ಅವು ಇಂದು ಪುಲಿ ಚಟ್ಟು ಬಂಜಿ ಗಾಂಧಿಯ ತಿಂಡ್ರೆ ಇಂದ ಎಲ್ಲಿಯ ಬೊಕ್ಕ ಉಣ್ಣಾಗ ಹೋಗ್ಪೇನ್ ಇಂದ ಪೋ ಮತ್ತೆ ಅವು ಕಚ್ಪು ಬಾಡ್ರೆ ಕಚ್ಪುಗು ಕುಕ್ಕುದ ಪರಿಮಳ ಚಟ್ನಿ ರೆಡಿ ತೂ ಬಾಡ್ರೆಜ್ಜಿ ಚಟ್ನಿಗೆ ತೂ ಬಾಡ್ರೆಜ್ಜಿ ಅವೇ ಮಿಕ್ಸ್ ಮಾಡ್ಕೊಂಡು ಮಾತ್ರ ಬಿಡ್ಲೆ ತೂ ಇಂಜಿ ಬಾಡ್ರೆ ತೂ ಬಾಡ್ರೆಜ್ಜಿ ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಯಾನಿನಿ ಕೆರೆಂಗದ ಬಾಜಿ ಮಲ್ತದೆ ಶೋಕಿತ್ತಂಡೆ ಬೊಕ್ಕ ಪರಂದು ಕುಕ್ಕು ತೋತ ಪೂರಿ ಕುಕ್ಕುದ ಚಟ್ನಿ ಮಲ್ತದೆ ಅವಳ ಭಾರಿ ಶೋಕ ಆತಂಡು ಮಧ್ಯಾಹ್ನ ಮನಸ್ ಮಲ್ಪರೆ ಓಕೆ ಉಕ್ಕುದ ಚಟ್ನಿ ಒಣ ಸಾಯ್ಬೇಕ ನೆನೆಪಾಯಿ ಬರ್ಸೋಕತ್ತು ಚಟ್ನಿ ಇದು ಪನಿ ಬರ್ಸ ಇನಿಯಾನ ಕಮೆಂಟ್ಸ್ ಓದಾರೆ ಪೋಪುಜಿ ಎಲ್ಲೆಲ್ಲ ಬಿಸಿ ಉಳ್ಳೆ ಇನ್ನಿಲ್ಲ ಒಂಚೂರು ಬಿಸಿ ಇತ್ತೆ ಎಲ್ಲೆಲ್ಲ ಚೂರು ಬಿಸಿ ಇಲ್ಲ ಎಲ್ಲ ಸ್ಕೂಲಿಗೆ ಬರೋ ಪೋಯರಂಡು ಬಾಲದ ಒಂಚೂರು ಬಿಸಿ ಇಲ್ಲೆ ಬೊಕೊಂಚೂರು ಶಾಪಿಂಗ್ ಪೋಯರಂಡು ಬಾಲದ ಡ್ರೆಸ್ಸಿಗೆ ಬರ ಒಂಚ ತೂಕ ಎಲ್ಲ ಸದ್ಯ ಇನ್ನು ಲಾಗ್ ಮಲ್ಪೊಡುಂದಲ್ಲ ಬೊಕ್ಕ ಕಮೆಂಟ್ಸ್ ಏನು ಎಲ್ಲಂಜಿ ಓದುವೆ ನಿಕಲ್ನ ಕಮೆಂಟ್ಸ್ಗೆ ಆನ್ಸರ್ ಏನು ಕೊರ್ಪೆ ಓಕೆ ಬೇಜಾರು ಮಲ್ಪೋಚೆ ಇರಲ್ಲ ಓಕೆ ಇನ್ನಿತ ಲಾಗ್ ನಿಕ್ಲೆ ಇಷ್ಟ ಆದಿತ್ತು ನಾವು ಮಾತೆಲ್ಲ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಲೆ ಇಂಚೆನೆ ಮೋಕೆ ಕೊರಲಿ ಓಕೆ ಬಾಯ್ ಟೇಕ್ ಕೇರ್.